ಹಾಯ್ ಗಾಯ್ಸ್, ನಮಸ್ತೆ, ಗುಡ್ ಮಾರ್ನಿಂಗ್. ಮಸ್ತ್ ದಿನ ಅಂడి ಎದುರು ಪಾತಿರ್ದು ಇಂಚ ವಿಡಿಯೋ ಪೂರ ಮಲ್ತ್ ಬಂದೆ. ಮರಣಿದ ಒಂದು ಪ್ರೋಗ್ರಾಮ್ ಇತ್ತಂಡು ಆಯ್ತ ವಿಡಿಯೋ ಪಾಡ್ದಿತ್ತೆ. ಮಸ್ತ್ ಜನ ಖುಷಿ ಆತಂದು, ಮಸ್ತ್ ಜನ ತೂತೇರು, ಮಸ್ತ್ ಜನ ಕಮೆಂಟ್ ಮಲ್ತಿರ್ತೇರು, ಮಸ್ತ್ ಖುಷಿ. ಮಸ್ತ್ ಥ್ಯಾಂಕ್ಸ್ ಮಾತೆರಿಗ್ಲ ಯಕ್ಷಗಾನದ ತೂತಿನಗುಲ್ಲ ಮಸ್ತ್ ಜನ ಪನಂತೇರು, ಮಸ್ತ್ ಲಾಯ್ಕ್ ಆತಂದು ಅಂದು ಅಂಚ ಮಸ್ತ್ ಖುಷಿ ಆಂಡ್ ವಿಡಿಯೋ ಪೂರ ಪಾಡ್ದು ಆಂಡ ಸಾಂಗ್ ಪಾಡ್ರೆ ಆತಜಿ ಅಂಚ ಬೊಕ್ಕ ಇಂಚ ವಿಡಿಯೋ ಮಲ್ಪಂದು ಮಸ್ತ್ ದಿನ ಅಂಡು ದೂರಲ ಪೋಂಡ ಫಂಕ್ಷನ್ ಪೂರ ಇತ್ತಂಡ ಇಂಚ ವಿಡಿಯೋ ಮಲ್ಪು ನಿಜಂಡ ಮಲ್ದಜಿ ಬೊಕ್ಕ ಇನ್ನೊಂಜಿ ಮಲ್ಪುಗ ಬಂದಿಲ್ಲ. ಬೊಕ್ಕ ಮಸ್ತ್ ಸೆಕೆ ದೊಂಬು ನೀರು ಪೂರ ಪರ್ನ್ಯಾತ್ಲಜ್ಜಿ ಬಾಜಲ್ ಪರ್ನ್ಯಾತ್ಲಜ್ಜಿ ಪಿದೈ ಪೋರೆ ಆಪು 11 ಗಂಟೆ ಬೊಕ್ಕ ಆತ್ಲ ದೊಂಬು ಸೆಕೆ ಮಸ್ತ್. ಈ ಸರ್ತಿ ಮಸ್ತ್ ಸೆಕೆ ಪೂರ ಉಂಡಿಗೆ ಮಸ್ತ್ ನೀರು ಪೂರ ಪರೋಡು ಅಂಚ ಪೂರ ಪನೊಂದುಲ್ಲೇರು. ನಿಗುಲ್ಲ ಅಂಚನೆ ಮಸ್ತ್ ಮಸ್ತ್ ನೀರು ಪೂರ ಪರ್ಲೆ, ಶರ್ಬತ್ ಜ್ಯೂಸ್ ಐಟಮ್ ಮಸ್ತ್ ಪರ್ಲೆ, ಮಸ್ತ್ ಲಾಯ್ಕ್. ಬೊಕ್ಕ ಯಾನ್ ಎಂಕ್ಪಂಡೆ ಯಾನ್ ಕಂದಿನತ್ತು ಎನ್ನಂಜು ಬರೀತ ಆಂಟಿ ಒಂಚೆ ಒಂತೆ ಉಪ್ಪಡ್ ಪಾಡ್ರೆ ಕುಕ್ಕು ಕೊರ್ದಿತ್ತೀರ ಅವೇನೊಂಜಿ ನೀರುಡು ಪಾಡ್ದಿತ್ತೆ ಮರಣಿಟ್ಟು ಕಟ್ಟು ಮಲ್ತದು ಅವಿತ್ತೆ ಏನೊಂಜಿ ಉಪ್ಪಡ್ ಪಾಡುವ ಉಪ್ಪಡ್ ಪಾಡ್ನವನಿಗೆಲ್ಲ ಶೇರ್ ಮಲ್ಪುಗ ಅಂದು ಉಪ್ಪಡ್ ಮಾತೆರೆಗ್ಲ ಇಷ್ಟ ಆಪುಡು. ಮರಿಯಲ ಪೂರ ಮಾತೆರ್ಲ ಬರ್ಸದ ಟೈಮಿಗೆ ಮಲ್ತದ ದೀಪೇರು ಒಂದು ಮರಿಯಲದತ್ತು ಇತ್ತೇನೆ ಯೂಸ್ ಮಲ್ಪರಿಗೆ ಒಂಚೂರು ಮಲ್ತೊಂದುಲ್ಲ ಅಂಚ ಅವೇನಿಗಳ್ಳ ಶೇರ್ ಮಲ್ಪುಗ ಒಂಜಿ ವಿಡಿಯೋಲ ಹಾಕೊಂಡು ಬೊಕ್ಕ ಉಪ್ಪಡ್ ಪಂಡ ಮಾತೆರೆಗ್ಲ ಇಷ್ಟ ಆಪುಂಡು. ಬೇತೆ ಬೇತೆ ಐಟಮ್ ಪೂರ ಮಲ್ಪೇರು ಉಪ್ಪಡ್. ಯಾನು ಸಿಂಪಲ್ ಮಲ್ಪುನೆ ಹೆಂಗೆ ಗೊತ್ತುಜ್ಜಿ ಜಾಸ್ತಿ ಹೆಂಗೆ ಅಮ್ಮನೆ ಪಾಡ್ದು ಕೊಡ್ತೀನಿ ಅಪ್ಪಲ ಉಪ್ಪಡು. ಈ ಸರ್ತಿ ಒಂತೆತ್ತ ಯಾನೆ ಮಲ್ತೊಂದುಲ್ಲೆ ತುಕ ಬೊಕ್ಕ ನಿಗಳ್ಳ ಒಂಜಿ ನಿಗಳಿಗೆ ತಿಕ್ಕಿಲಕ್ಕಲ ಹಾಕೊಂಡು ಎದುರು ಇದು ನೋಡೆಲ್ಲ ಫೋನಾಗ ಮಾತ್ರ ವಿಡಿಯೋ ಮಲ್ಪುನ ಅಂಚ ಒಂಚ ಮಲ್ಪುಗ ಬೊಕ್ಕ ನಿಗಳ್ಳ ಚೂರು ಪಾತಿರ್ಗ ಬಂದು ಓಕೆ ಇತ್ತೇನು ಉಪ್ಪಡ್ ಮನ್ಪೆ ಅಂಚನೆ ಎಡ್ಡೆ ಅಂಡ ನಿಗಳಿಗೆ ಇಷ್ಟ ಅಂಡ ಲೈಕ್ ಕೊರ್ದು ಸಪೋರ್ಟ್ ಮಲ್ಪುಲೆ. ಮಸ್ತ್ ಜನ ಸಪೋರ್ಟ್ ಮಲ್ತೊಂದುಲ್ಲಾರ, ಮಸ್ತ್ ಜನ ವೀಡಿಯೋಸ್ ಪೂರ ತೂವೊಂದುಲ್ಲಾರ, ಮಸ್ತ್ ಖುಷಿ ಆಪುಂಡು. ಶಾರ್ಟ್ಸ್ ಪೂರ ಒಂದೊಂತೆ ಮಲ್ತೊಂದುಲ್ಲೆ ಐಕ್ಲ ಮಸ್ತ್ ಜನ ತೂದು ಪೂರ ರಿಪ್ಲೈ ಮಲ್ತೊಂದುಲ್ಲಾರ. ಮಾತೆರೆಗ್ಲ ಮಸ್ತ್ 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 ಥ್ಯಾಂಕ್ಸ್ ಪನೊಂದು ಏನಿತ್ತು ಒಂಜಿ ಉಪ್ಪಡ್ ಮಲ್ಪವೆನ್ ತೂಲೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಓಕೆ, ಬಾಯ್. ಫಸ್ಟ್ ತುಲೆಂದು ಕುಕ್ಕು ನಾನು ಇಂಚ ಪೀಸ್ ಮಾಡ್ತೇನೆ ನೀರು ಪಾಡ್ದಿತ್ತೆ ಒಂಚು ನಾಲ್ಕು ಜಾಸ್ತಿ ಒಂಚು ವಾರ ಆಣದು ಜೋಡು ಒಂದು ಪಾಡ್ದಿದ್ದು ತುಳು ಒಂದು ಇತ್ತೇನೆ ನಮ್ಮ ಯೂಸ್ ಮಲ್ಪರಿಗೆ ಮರಿಯಲಗು ಪೂರ ಮಸ್ತ್ ದಿನ ದೀಪಿನ ಪೂರ ಅತ್ತು ಅಂಚದು ಪಕ್ಕ ಮಲ್ತೊಂದುಲ್ಲೆ. ಒಂದು ಮೇಯ್ನ್ ನಮಗೆ ಒಂದು ಬೋಟ್ಲೆ ಆಯ್ತಾ ಉಪ್ಪುದ ನೀರು ನಮ್ಮ ನನೆದೀತಿನ ಉಪ್ಪುದ ನೀರನ್ನು ಬೋಡು ಒಂದು ಕುಸರ ಬಲ್ಲಿ ಬಕ್ಕ ಒಂದು ಮುಂಚಿ ಒಂದು ಘಾಟಿ ಮುಂಚು ಒಂದೇನು ಲಾಯ್ಕ್ ಮತ್ತು ಕ್ಲೀನ್ ಮತ್ತು ತೆಗೆದು ನುಂಗರೆ ಪಾಡೋಡು ಅದು ಮಸ್ತ್ ಕುರೆಪ್ಪುಂಡು ಒಂದು ಮುಂಚಿಡು ಪೂರ ಲಾಯ್ಕ್ ಮತ್ತು ವಾಶ್ ಮಾಡ್ತಿದ್ದು ನುಂಗರೆ ಪಾಡೋಡು ಅಡಿ ಪಕ್ಕದಲ್ಲೊಂದು ಸಾಸಿಮಿಗೆ ತೊಂತೆ ಬೊಕ್ಕ ಚೂರು ಜೀರಿಗೆ ಎಡ್ಡೆ ಮುಂಚಿ ಇಂಗ್ ಕೊತ್ತಂಬರಿ ಬೊಕ್ಕ ಒಂದು ಬೆಳ್ಳುಳ್ಳಿ ಒಂದೇನು ಲಾಯ್ಕ್ ಮಂತದ್ದು ವಾಶ್ ಮಂತದ್ದು ದೊಂಬುಡ್ಲ ದೀವೋಲಿ ಮಸ್ತ್ ಸಮಯ ನಮಕ್ ದೀವೋಡ ಇತ್ತುಂಟ ಉಪ್ಪಡ್ ಪೂರ ಅವೇನು ಲಾಯ್ಕ್ ಮಂತ್ ಕ್ಲೀನ್ ಮಂತದ್ದು ದೊಂಬುಡು ದೀವೋಡು ಸರಿ ದೊಂಬುಡು ನುಂಗಾವೋಡು ಮುಂಚಿ ಬೊಕ್ಕ ಒಂದು ಸಮಯ ಒಂದು ಪೂರ ಲಾಯ್ಕ್ ಮಂತದ್ದು ನುಂಗಾವೋಡು ಇಜ್ಜಿಂದ ಅಂಡ ನಮ್ಮ ಇತ್ತೆ ಯೂಸ್ ಮಲ್ಪುನ ಉಪ್ಪಡಂಡ ಜಸ್ಟ್ ಒಂಚೂರು ಫ್ರೈ ಮಲ್ತದ್ದು ಎಣ್ಣೆ ಪಡ್ದತ್ತು ಇಂಚೆನು ಫ್ರೈ ಮಲ್ತದ್ದು ಬೊಕ್ಕ ಈ ಗ್ರೈಂಡ್ ಮಲ್ಪೊಲಿ ಇತ್ತೇನೆ ಮಲ್ತೊಂದುಲ್ಲೆ ದಯಬಣ್ಣಗ ಅವು ಮಸ್ತ್ ದಿನ ದೀಪಿನ ಕುಕ್ಕತ್ತಿಗೆ ಎಕ್ಕೋಸ್ಕರ ಒಂದು ಆಂಟಿ ಕೊರ್ನಿ ನಮ್ಮ ಬರೀಟ್ ಇತ್ತೇನೆ ಮಲ್ತೊಂದುಲ್ಲೆ ಒಂದು ಫ್ರೈ ಮಲ್ತದ್ದು ಇದೆಲ್ಲ ಆಯ್ತು ಮತ್ತು ಕ್ಲೀನ್ ಮಲ್ತು ಪೂರ ದೀತೆ ಒಂದು ಉಪ್ಪುದ ನೀರನ್ನು ಇಂಚ ಕೊದ್ದೆರ ದೀವೋಡು ಐಕ್ ಬೋಡುಂಡ ಒಂಚಲೊಟ್ಟು ಎಕ್ಸ್ಟ್ರಾ ನೀರು ಪಾಡ್ದು ಒಂದು ಕೊದ್ದಿದ್ದು ಚಪ್ಪೆ ಅವಡು ಬೊಕ್ಕ ಒಂದೇ ನೀರಿಡು ನಮ್ಮ ಮುಂಚೆ ಬೊಕ್ಕ ಪೂರ ಐಟಮ್ಲ ನೆಟ್ಟೆ ಗ್ರೈಂಡ್ ಮಲ್ಪೊಡು ಒಂದು ಕೊದ್ದಿನ ನೀರಿಡು ಅದಾಗ ಬೇಗ ಹಾಳಾಪುಜಿ ಉಪ್ಪಡು
ಅದಕ್ಕೋಸ್ಕರ ಚಪ್ಪೆ ನೀರು ಪಾಡ್ರೆ ಬಲ್ಲಿ ಒಂದು ಕೊದ್ದಿದ್ದು ಚಪ್ಪೆನ ನೀರನ್ನು ಪಾಡೋಡು ಉಪ್ಪುದ ಎಂತುಲೆ ಒಂದು ಇಂಚ ಮಲ್ಲ ಅರ್ಪೆಗೆ ಮುಂಚಿ ಬೊಕ್ಕ ಒಂದು ಪೂರ ಸಾಮಾನು ಪಾಡ್ದ ಒಂಜೆದ್ದು ಲಾಯ್ಕ್ ಮತ್ತು ವಾಶ್ ಮಲ್ಪುಗ ಇತ್ತಿತ್ತಲೆ ಲಾಯ್ಕ್ ಮತ್ತು ವಾಶ್ ಮಲ್ತೆ ಒಂದು ಮಸ್ತ್ ಧೂಳಿಪ್ಪುಂಡು ಏಪಲ ಇಜುಂಡ ಮುಂಚಿ ಪೂರ ಕಂತಿನದಾಗನೆ ಲಾಯ್ಕ್ ಮತ್ತು ದೆಕ್ಕದು ಅವೇನು ದೊಂಬುಡು ಲಾಯ್ಕ್ ನುಂಗವುಡು ಅದಕ್ಕೈತ ಕುರೆ ಪೂರ ಪೋಪುಂಡು ಇಜಿಂದಾಂಡ ನಮ್ಮ ಯೂಸ್ ಮನ್ಪುನ ದುಂಬು ದೆಕ್ಕದು ಇಂಚ ಯೂಸ್ ಮಲ್ಪೋಡು ಪೂರಲ ಮಸ್ತ್ ಲಾಯ್ಕ್ ಹಾಪುಂಡು ನೆತ್ತೆ ಇತ್ತೆ ನೀರು ಪೂರ ಲಾಯ್ಕ್ ಇಡು ಚತ್ತದ ಪೋಡು ಎಳಕ್ ಬೊಕ್ಕ ನಮ್ಮ ಗ್ರೈಂಡ್ ಮಲ್ಪುಗ ಒಂದು ತುಲಿ ಉಪ್ಪು ನೀರು ಲಾಯ್ಕ್ ಕೊದ್ದಿಯೊಂದುಂಡು ಒಂದು ಚಪ್ಪೆ ಹೊಡಿತೇನೆ ಬಂದ್ ಮನ್ಪು ಒಂಚೂರು ಕೊದ್ದಿಯಾಡ ಎಡ್ಬೊಕ್ಕೇನು ಬಂದ್ ಮನ್ಪು ಉಪ್ಪಿತ್ತಲಿ ಏನು ಲಾಯ್ಕ್ ಮತ್ತು ವಾಶ್ ಮಾಡ್ತಾ ಬೊಕ್ಕ ಒಂದೇನು ನೀರು ಪೂರ ಅರಿದು ಪೋಯಿನ ಬೊಕ್ಕ ಏನೊಂದೇನು ನೆತ್ತ ಚೂರು ಫ್ರೈ ಹತ್ತು ಎಷ್ಟು ಒಂದೇನೋ ಚೂರು ಬೆಚ್ಚ ಮಾಡ್ಕೊಂಡಿಲ್ಲ ನೆತ್ತ ನೀರು ಪಚ್ಚ ಪೂರ ಪೋಡಂದು ಲಾಯ್ಕ್ ಮತ್ತು ನೀರು ಬೆಕ್ಕು ದಾಯಿ ಬೊಕ್ಕ ಇದೇನು 1 ಮಿನಿಟ್ ಫ್ರೈ ಮಾಡ್ಕೊಂಡಿಲ್ಲ ಎತ್ತಿ ತುಳಿ ಚಪ್ಪೆ ಅಂಡು ನೀರ್ದ ಪಸೆ ತುಳಿ ಲಾಯ್ಕ್ ಅದು ಪೋಂಟುಲೆ ನೀರು ಅರಿದು ಪೋಂಡು ಅರ್ಪೆಡು ಒಂದು ಪಸ ಲಾಯ್ಕ್ ರಪ್ಪ ಬೆಚ್ಚಾನಾಗ ಕರೆಕ್ಟ್ ಅದು ಪೋಪುಂಡು ಇತ್ತೆ ಒಂದೇನು ನಮ್ಮ ಗ್ರೈಂಡ್ ಮಾಡ್ಬೇಕು ಒಂದುಲ ಚಪ್ಪೆ ಅಂತಲೇ ಉಪ್ಪು ನೀರು ಉಪ್ಪು ಪಾಡ್ದಿದ್ದೀನಿ ಉಪ್ಪು ನೀರು ಒಂದು ಪಾಡ್ದು ನಮ್ಮ ಇತ್ತೆ ಗ್ರೈಂಡ್ ಮಾಡ್ಕೊ ಒಂದು ತುಲೆ ಅಮ್ಮ ಪಾಡ್ಕೊಡ್ತೀನಿ ಉಪ್ಪಡು ನನ್ನೆಲ್ಲ ಈ ತುಂಡು ಒಂಜಿ ಡಬ್ಬೆಡು ಒಂದು ಕಾಲೆ ಆತಿಜ್ಜಿ ನನ್ನೆಲ್ಲ ಒಂದು ಕಾಲೆ ಬೊಕ್ಕ ಒಂದೇನು ಯೂಸ್ ಮಾಡಿ ತುಲೆ ಲಾಯ್ಕ್ ಅದು ಗ್ರೈಂಡ್ ಆಡೊಂದು ಮುಂಚಿ ಸಾಮಾನು ಪೂರ ತುಲೆ ನೈಸ್ ತುಲೆ ಏನು ಒಂಜಿ ಬಾಜನಗೊಂದೇನು ಗೆಪ್ಪು ಕಡೆನಾಗೊಂತೆ ಇಂಕಲ ಪಾಡಿಯೆ ನನ್ನ ಒಂತೆ ಒಗ್ಗರಣೆ ಪಾಡ್ನಾಗ ಪಾಡ್ಗ ಒಂದು ತುಲೆ ನೀರು ಒಂದೇ ನೀರನ್ನು ಯೂಸ್ ಮಾಡ್ತೀನಿ ಈತೆ ಒರಿಂಡು ಲಾಸ್ಟ್ಗೆ ಇದು ಒಂದು ಅರೆಪ್ಪುಗು ಒಂದು ತುಲೆ ಗ್ರೈಂಡ್ ಮಲ್ತದ ಇತ್ತಿನ ಮಸಾಲಕ್ಕೆ ನಮ್ಮ ಒಂದು ಕುಕ್ಕುನ ಪಾಡ್ದು ಮಿಕ್ಸ್ ಮಲ್ತದ ವಾವ್ ಲಾಯ್ಕ್ ಅದು ಮಿಕ್ಸ್ ಕೊರ್ಕೊಂಜಿ ವಾವ್ tuna sepun tuna sepun wow wow friends tule pat ready and namma tule sakatta ready color tule large mix and
ನಮ್ಮನೆ ಕೊಂಚ ಲಾಯ್ಕ್ ಮತ್ತು ಒಗ್ಗರಣೆ ಕೊರ್ಕ ತಾರೈದ ಎಣ್ಣೆ ಪಾಡ್ದು ಆ್ಯಕ್ಚುಲಿ ಎಳ್ಳು ಎಣ್ಣೆ ಎಡ್ಮೆದ ಎಣ್ಣೆ ಪಾಡ್ಲ ಒಗ್ಗರಣೆ ಕೊರ್ಪೇರು ಯಾನ್ ತಾರೈದ ಎಣ್ಣೆ ಕೊರ್ಪೆ ಯಾಪಂಡ ಒಂದು ತೆಪ್ಪು ಅದಕ್ಕೋಸ್ಕರ ತಾರೈದ ಎಣ್ಣೆದ ಫ್ಲೇವರ್ ಮಸ್ತ್ ಲಾಯ್ಕ್ ಅಪ್ ನಿಂಗೆ ಅದಕ್ಕೋಸ್ಕರ ತಾರೈದ ಎಣ್ಣೆಡು ಒಗ್ಗರಣೆ ಕೊರ್ಪಿತ್ತೆ ಒಂಚು ಲಾಯ್ಕ್ ಮಲ್ತದು. ತಾರೈದ ಎಣ್ಣೆ ಪಡಿಯನು ಒಗ್ಗರಣೆ ಇಕ್ತುಲೆ ಒಂತೆ ಬೆಳ್ಳುಳ್ಳಿ ನಿಂಚ ದಿಕ್ಕದು ಲಾಯ್ಕ್ ಮಂತದ್ದು ಗುದ್ದುಡಿಗೆ ತುಂದೆ ಬಕ್ಕೊಂತೆ ಹಿಂಗೆ ತುಂದೆ ಹಿಂಗೆ ಕಡ್ಲ ಪಾಡ್ದೆ ಅನ್ ಕಡೆನಾಗಲ್ಲ ಬಕ್ಕೊಂತೆ ಸಾಸಿಮಿ ಬೊಕ್ಕ ಒಂದು ಬೇರ್ಸೊಪ್ಪು ಏತ್ಲ ಪಾಡೋಲಿ ನಮ್ಮೆಲ್ಲ ಮಸ್ತ್ ಉಂಡು ಅಂಚ ಒಂತೆ ದಿಕ್ಕದಿಗೆ ತೊಂದೆ ಒಂದಿಟ್ಟು ಯಾವು ನಮ್ಮ ಪಾಡ್ಗ ಒಗ್ಗರಣೆ ನಮ್ಮ ಎನ್ನ ಶಮ್ಮಿ ತುಂಡತ್ತೆ ಎಂಕೊಂತೆ ಪಾರ್ಸಲ್ ಪಸಲ ಪನ್ಪೋಲಿತ್ತೆ ಫೋನ್ ಬರ್ಪುನು ಉಪ್ಪಡು ತೂದು ಉಪ್ಪಡ್ತುಲೆ ನಮ್ಮ ರೆಡಿ ಆಂಡು ಒಗ್ಗರಣೆದ ಘಮ ಘಮ್ ಪರಿಮಳ ಬೇತ್ ಸೊಪ್ಪು ಸಾಸಿವೆ ಬೆಳ್ಳುಳ್ಳಿ ನಿತ್ಯನೆ ಡಬ್ಬೊಡು ದೀವರೆ ಬಲ್ಲಿ ಒಂದು ಚಪ್ಪೆ ಅವಡು ಒಗ್ಗರಣೆ ಪೂರ ಬೆಚ್ಚ ಎಣ್ಣೆ ಪೂರ ಪಾಡ್ದಿನ ಚಪ್ಪೆ ಅವಡು ಐದು ಬೊಕ್ಕ ನಮ್ಮ ಡಬ್ಬೊಡು ದಿಂಜದಿ ಓಡು ಮತ್ತೆ ನಮ್ಮ ಉಪ್ಪಟ್ಟು ರೆಡಿ ಅಂಟುಲೆ ಮಸ್ತ್ ತಿನ್ನೋದು ಪಕ್ಕ ಒಂಜಿ ರೆಸಿಪಿ ಮಲ್ದೆ ಉಪ್ಪಡು ಮಾತ್ರ ಇಷ್ಟ ಹಾಕೊಂಡು ತಿನ್ನುವೆ ಎರೆಕ್ ಪೂರ ಇಷ್ಟ ಉಪ್ಪಡು ಎರೆಕ್ ಪೂರ ಉಪ್ಪಡು ಬೋಡು ಪಾರ್ಸಲ್ ಬೇಗ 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 ಕಮೆಂಟ್ ಮಲ್ತು ಪನ್ಲೆ ಇಂದು ವಿಡಿಯೋ ಪಾಡ್ನೆ ಸಾರ್ಥಕ್ಕೆ ಓಕೆ ವಾಹ್ ಇನಿ ಕೈಟ್ ಮಲ್ಪುಜೆನು ಉಂಡೆ ಇನಿ ಗಂಜಿ ತೊಟ್ಟು ಉಪ್ಪಾಡು ಬಕೊಂತೆ ದೈಬೋಡು ಸಾಕತ್ ತಪ್ಪುಂಡಿನಿ ಶುಕ್ರವಾರ ಅಂಚ ಎರೆಕ್ ಪೂರ ಉಪ್ಪಡು ಬೋಡು ಪಟ್ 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 ಅಂದು ಕಮೆಂಟ್ ಮಲ್ತು ಪನ್ಲೆ ಬಕ್ಕೊಂಚು ಲೈಕ್ ಮಸ್ತ್ ದಿನದ ಬಕ್ಕೊಂಜಿ ರೆಸಿಪಿ ತ ವಿಡಿಯೋ ಪಾಡ್ದೆ ಖಂಡಿತ ಲೈಕ್ ಮಲ್ತದ್ದು ಶೇರ್ ಮನ್ಪುವರು ಬೊಕ್ಕ ಇಷ್ಟ ಮಲ್ಪುವರು ಎನ್ನುವೆ ಬೊಕ್ಕ ನಾನು ಕುಡೊಂಜಿ ಪೊಸತ್ತು ಕುಡೊಂಜಿ ರೆಸಿಪಿ ದೊಟ್ಟು ಬರ್ಪೆ ಅದ ಮುಟ್ಟ ಬಾಯ್ ಬಾಯ್ ಟೇಕ್ ಕೇರ್.